ಬಂದುಲೆ ವಿಶೇಷವಾದ ಇನ್ನಿತ ಈ ಒಂಜಿ ವೇದಿಕೆಡೆ ವಿಶೇಷ ಕಾರ್ಯಕ್ರಮನು ಒಂಜಿ ದೀವೊಂದಿರು ನಮ್ಮ ಉಲ್ಲಾಲ್ದಿ ಅಪ್ಪೆನ ಇನಿ ಒಂಜಿ ಬಾರಿ ಪೊರ್ಲ ಕಂಠದ ಧ್ವನಿ ಸುರಳಿ ಬಿಡುಗಡೆ ಆರಂಡು ಒಂದೆರ್ದು ದುಂಬುಲ ಒಂಜಾತೆ ಧ್ವನಿ ಸುರಳಿ ಬಿಡುಗಡೆ ಆತನೆ ಅಪ್ಪೆನ ಆ ಒಂಜಿ ಪುಗೆರುಣ ಅತ್ತಂಡ ಅಪ್ಪೆನ ಮೈಮೇನೆ ತೋಜ ಒಂಜಿ ಚಿತ್ತನ ಒಂಜಿ ಧ್ವನಿ ಸುರಳಿ ಬಿಡುಗಡೆ ಆತನೆ ಅಂಚನೆ ಇನ್ನಿತ ದಿನ ನಮ್ಮ ರಾಯನ ನಮ್ಮ ಈ ಒಂಜಿ ಪ್ರದೇಶದಾರೆ ಚಿತ್ತನ ಶ್ವೇತ ಸದಾಶಿವ ಆಳ್ವ ದೇವಿಪುರ ಬೇರೆ ಸಾಹಿತ್ಯ ಬರೆದೆ ಅಂಚನೆ ಶ್ರೀ ಗುರುರಾಜ್ ಎಂಬಿ ಬೇರೆ ಸಂಗೀತ ನಿರ್ದೇಶಕರಾದ ಬಾರಿ ಪೊರ್ಲ ಕಂಠದ ಸಂಗೀತ ಹೊರದು ಬಾರಿ ಪೊರ್ಲ ಕಂಠದ ಧ್ವನಿ ಸುರಳಿನ ಬಿಡುಗಡೆ ಮಲ್ಪರೆ ಉಂಡು ಇನ್ನಿತ ಈ ಒಂಜಿ ಕಾರ್ಯಕ್ರಮಡು ಆ ಒಂಜಿ ಪೊರ್ಲ ಕಂಠದ ಧ್ವನಿ ಸುರಳಿನ ಬಿಡುಗಡೆ ಮಲ್ಪರೆ ಉಳ್ಳೇರೆ ಶ್ವೇತಾ ಮೋಹನ್ ದಾಸಿಯೇ ಪ್ರಾಂಶುಪಾಲರೇ ಶಾರದಾ ವಿದ್ಯಾನಿಕೇತನ ಪಬ್ಲಿಕ್ ಸ್ಕೂಲು ಡೇ ಬೋರ್ಡಿಂಗ್ ದಯಮಲ್ತದೆ ಈ ಒಂಜಿ ಧ್ವನಿ ಸುರಳಿನೆ ಶ್ವೇತಾ ಮೋಹನ್ ದಾಸ್ ಎ ಬೇರೆ ಬಿಡುಗಡೆ ಮನ್ಪುಡು ಅಪ್ಪೆನ ಧ್ವನಿ ಸುರಳಿ ಬಿಡುಗಡೆ. ಓಂ ಗಣಾನಾತ್ ತ್ವಾಂ ಗಣಪತಿಗುಂ ಹವಾಮಹೇ ಕವಿಂ ಕವೀನಾಂ ಉಪಮಶ್ರವಸ್ತಮಂ ಜ್ಯೇಷ್ಠರಾಜಂ ಬ್ರಹ್ಮಣಾಂ ಬ್ರಹ್ಮಣಸ್ಪತ ಅನಶೃಣ್ವನ್ನೋತಿಭಿಃ ಸೀದ ಸಾಧನಂ. शंकरी त्राहि शिवे पाहि जगन्मयि जगति सदावरि जय जय शंकरी त्राहि शिवे जय जय हे तलपाडि निवासिनी जय जय हे तलपाडि निवासिनी भक्तवर प्रदे जगदम्बा भक्तवर प्रदे जगदम्बा. ಯಶ್ಮಾನಾಯ್ ಶ್ರೀಯುತ ಗುರುರಾಜ್ ಎಂಬಿ ಇವರು ತನ್ನ 6ನೇ ವಯಸ್ಸಿನಲ್ಲಿ ಹೆಸರಾಂತ ಸಂಗೀತ ಗುರುಗಳಾದ ಗೋಪಾಲಕೃಷ್ಣ ಅಯ್ಯರ್ ಇವರಿಂದ ಸಂಗೀತ ಶಿಕ್ಷಣವನ್ನು ಪಡೆದಿರುತ್ತಾರೆ. ನಂತರದಲ್ಲಿ ಹೆಚ್ಚಿನ ಶಿಕ್ಷಣವನ್ನು ವಿದ್ವಾನ್ ಚಾಮರಾಜ ಮೈಸೂರು ಇವರಿಂದ ಪಡೆದಿರುತ್ತಾರೆ. ಮುಂದೆ ಸಾಯಿರಾಮ್ ಮ್ಯೂಸಿಕ್ ವರ್ಕ್ ಸ್ಟೇಷನ್ ಡಿಜಿಟಲ್ ಆಡಿಯೋ ರೆಕಾರ್ಡಿಂಗ್ ಸ್ಟುಡಿಯೋ ಸ್ಥಾಪಿಸಿ ಈಗಾಗಲೇ 1000ಕ್ಕಿಂತ ಮೇಲಿನ ಹಾಡುಗಳನ್ನು ದಾಖಲಿಸಿರುತ್ತಾರೆ. ಹೆಚ್ಚಿನ ಹಾಡುಗಳು ಖ್ಯಾತ ಹಿನ್ನೆಲೆ ಗಾಯಕರಾದ ಗಾನಗಂಧರ್ವ SP ಬಾಲಸುಬ್ರಹ್ಮಣ್ಯಂ, ಶ್ರೀ ರಮೇಶ್ ಚಂದ್ರ, ಶ್ರೀ ರಾಜೇಶ್ ಕೃಷ್ಣನ್ ಮತ್ತು ಇತರೆ ಖ್ಯಾತ ಗಾಯಕರಿಂದ ಮುದ್ರಣಗೊಂಡಿರುತ್ತದೆ. ಇವರು ಈಗಾಗಲೇ ಕಳೆದ 20 ವರ್ಷಗಳಲ್ಲಿ 500ಕ್ಕೂ ಮಿಕ್ಕಿದ ಆಲ್ಬಮ್ ಸಾಂಗ್ಗಳಿಗೆ ನಿರ್ದೇಶನವನ್ನು ಮಾಡಿರುತ್ತಾರೆ. ಇದಲ್ಲದೆ ಚಲನಚಿತ್ರಗಳಿಗೆ ಸಂಗೀತವನ್ನು ಒದಗಿಸಿರುತ್ತಾರೆ. ಇವರು ಭರತನಾಟ್ಯ ಕಾರ್ಯಕ್ರಮಕ್ಕೆ, ನಾಟಕಗಳಿಗೆ, ಸಂಗೀತ ಆಲ್ಬಮ್ಗಳಿಗೆ ಅನನ್ಯವಾದ ಶೈಲಿಯಲ್ಲಿ ಸಂಗೀತ ಸಂಯೋಜನೆಯನ್ನು ಮಾಡಿದ ಹೆಗ್ಗಳಿಕೆಯನ್ನು ಹೊಂದಿದ್ದಾರೆ. ಇಷ್ಟು ಮಾತ್ರವಲ್ಲದೆ ಇವರೊಬ್ಬ ಪ್ರತಿಭಾನ್ವಿತ ಕೀಬೋರ್ಡ್ ವಾದಕರಾಗಿರುತ್ತಾರೆ. ಸಂಗೀತ ಕ್ಷೇತ್ರದ ದಂತಕತೆ ಆಗಬಲ್ಲ ಯೋಗ್ಯತೆ ಇರುವ ಸುರಮಣಿ ಪ್ರವೀಣ್ ಗೋಲ್ಕಿಂಡಿ, ವಿದ್ವಾನ್ ಮೈಸೂರು ಮಂಜುನಾಥ್, ಉತ್ಸಾದ್ ರಫೀಕ್ ಖಾನ್ ಹಾಗೂ ಖ್ಯಾತ ಕೊಳಲು ವಾದಕರಾದ ಬುಡ್ಢೋ ಇವರಿಗೆಲ್ಲ ಜೊತೆಯಾಗಿ ಕೀಬೋರ್ಡ್ ನುಡಿಸಿರುತ್ತಾರೆ. ಇದರ ಜೊತೆಯಲ್ಲಿ ಇವರು ಉತ್ತಮ
ಮಂಡಲಿನ್ ವಾದಕರಾಗಿರುತ್ತಾರೆ. ಇವೆಲ್ಲಕ್ಕಿಂತ ಹೆಚ್ಚಾಗಿ ಸ್ವಯಂ ತಾನೊಬ್ಬ ಉತ್ತಮ ಕಂಠಸಿರಿಯನ್ನು ಹೊಂದಿರುವ ಗಾಯಕರಾಗಿರುತ್ತಾರೆ. ತುಳು ಚಿತ್ರ ಏಸ ಇದಕ್ಕೆ ಸಂಗೀತ ನಿರ್ದೇಶನವನ್ನು ಮಾಡಿರುತ್ತಾರೆ. ಇದೀಗ ಒಂದು ಘನ ಸಾಹಸಕ್ಕೆ ಕೈ ಹಾಕಿರುತ್ತಾರೆ. ಹರೀಶ್ ವಯಸ್ಸು 36 ಎನ್ನುವ ತುಳು ಚಿತ್ರದ ನಿರ್ಮಾಣ ಕಾರ್ಯದಲ್ಲಿ ತೊಡಗಿಕೊಂಡಿದ್ದಾರೆ. ದೇವಿಪುರದ ದುರ್ಗೆ ಈ ಧ್ವನಿ ಸುರುಳಿಯಲ್ಲಿ ಇವರು 2 ಹಾಡುಗಳನ್ನು ಹಾಡಿದ್ದಾರೆ. ಏಸ ಚಿತ್ರದ ನಿರ್ದೇಶನಕ್ಕಾಗಿ ರೆಡ್ FM ಇವರು ಫಿಲ್ಮ್ ಅವಾರ್ಡ್ 2019 ಅನ್ನು ಪ್ರಶಸ್ತಿ ರೂಪದಲ್ಲಿ ಪಡೆದಿರುತ್ತಾರೆ. ಆಲ್ ಇಂಡಿಯಾ ರೇಡಿಯೋ ಆಕಾಶವಾಣಿ ಇದರ ಎ ಗ್ರೇಡ್ ಆಡಿಷನ್ ಕಂಪೋಸರ್ ಆಗಿರುತ್ತಾರೆ. ತನ್ನ 19ನೇ ವಯಸ್ಸಿನಲ್ಲಿ ಕೊಲ್ಯ ಶ್ರೀ ಮೂಕಾಂಬಿಕಾ ಕ್ಷೇತ್ರದಲ್ಲಿ ಕೊಲ್ಯ ಸ್ವಾಮೀಜಿಗಳ ಉಪಸ್ಥಿತಿಯಲ್ಲಿ ಶ್ರೀ ಮೂಕಾಂಬಿಕಾ ದೇವಿಯ ಭಕ್ತಿಗೀತೆಗಳಿಗೆ ಸಂಗೀತ ಸೇವೆಯನ್ನು ಸಮರ್ಪಿಸಿ ಕೃತಜ್ಞತರಾಗಿರುತ್ತಾರೆ. ಸಂಗೀತ ನಿರ್ದೇಶನಕ್ಕಾಗಿ ಪ್ರತಿಷ್ಠಿತ ಆರ್ಯಭಟ ಪ್ರಶಸ್ತಿಯನ್ನು ಪಡೆದಿರುತ್ತಾರೆ. ಕಾರ್ಕಳದ ಕಲಾ ಸಂಸ್ಥೆ ಎನಿಸಿದ ಸುನೀನಾದ ಇವರಿಂದ ಸುನೀನಾದಶ್ರೀ ಪ್ರಶಸ್ತಿಯನ್ನು ಪಡೆದಿರುತ್ತಾರೆ. ಇವರಿಗೆ ಆರಾಧ್ಯ ಮಾತೆ ಶ್ರೀ ತಲಪಾಡಿ ದುರ್ಗಾಪರಮೇಶ್ವರಿ ದೇವರು ಆಯುರಾರೋಗ್ಯ ಸಕಲ ಸಂಪತ್ತುಗಳನ್ನು ನೀಡಲಿ ಎಂದು ಹಾರೈಸುತ್ತೇವೆ. ಸೊಲ್ಮೇಲು ಮಾನಾಯಿಗೆ ನನ್ನ ದುಂಬಗು ಶ್ರೀತ ಸದಾಶ್ ಆಳ್ವ ದೇವಿಪುರ ಬೇರ್ನ ಪರಿಚಯನು ನಮ್ಮ ಎದುರು ದಿವಂದುಲೇರೆ ನಿತಿನ್ ಭಜಂಗ್ರೆ. ದೇವಿಪುರ ತಲಪಾಡಿ ರಾಮಾಯರ ಪಾಲು ದಿವಂಗತ ಆನಂದ ಆಳ್ವ ಮತ್ತು ಶ್ರೀ ದೇವಕಿ ಆಳ್ವ ದಂಪತಿಗಳ ಮಗನಾಗಿ ಜನಿಸಿದ ಇವರು ಒಬ್ಬರು ಅಕ್ಕ, 4 ಮಂದಿ ಅಣ್ಣಂದಿರು ಹಾಗೂ ಒಬ್ಬ ತಮ್ಮನನ್ನು ಹೊಂದಿದ ತುಂಬು ಕುಟುಂಬ ಹೊಂದಿದವರು. ಇವರು ವಾಣಿಜ್ಯ ಶಾಸ್ತ್ರದಲ್ಲಿ ಪದವಿಯನ್ನು ಪಡೆದಿರುತ್ತಾರೆ. ವೃತ್ತಿ ಬದುಕಿನ ಜೊತೆಯಲ್ಲಿ ಕಲಾವಿದರಾಗಿ ಯಕ್ಷಗಾನದ ಹವ್ಯಾಸಿ ವೇಷಧಾರಿಯಾಗಿ ಮತ್ತು ಉತ್ತಮ ಅರ್ಥಧಾರಿಯಾಗಿ ರೂಪುಗೊಂಡವರು ಸದಾಶಿವ ಆಳ್ವರು. ದಯಾನಂದ ಪಿಳಿಕೂರು ಇವರಿಂದ ನಾಟ್ಯಾಭ್ಯಾಸ ಹಾಗೂ ಖ್ಯಾತ ಅರ್ಥಧಾರಿಯಾದ ಉದ್ಯಾವರ ವಾಮನ ಮಾಸ್ತರ್ ಇವರಲ್ಲಿ ಅರ್ಥಗಾರಿಕೆಯನ್ನು ಕಲಿತು ಇದೀಗ ಜಿಲ್ಲೆಯ ಸುಪ್ರಸಿದ್ಧ ಕಲಾವಿದರ ಪಂಕ್ತಿಯಲ್ಲಿ ಗುರುತಿಸಿಕೊಂಡಿದ್ದಾರೆ. ದಕ್ಷಿಣ ಕನ್ನಡ, ಉಡುಪಿ, ಕಾಸರಗೋಡು, ಉತ್ತರ ಕನ್ನಡ ಜಿಲ್ಲೆಗಳಲ್ಲಿ ಮಾತ್ರವಲ್ಲದೆ ದೆಹಲಿ, ಮುಂಬೈ, ಮದ್ರಾಸ್ ಇತ್ಯಾದಿ ಕಡೆಗಳಲ್ಲಿ ಈಗಾಗಲೇ 1000ಕ್ಕೂ ಮಿಕ್ಕಿ ಕಾರ್ಯಕ್ರಮಗಳಲ್ಲಿ ಭಾಗವಹಿಸಿರುತ್ತಾರೆ. ಮಂಗಳೂರು ಆಕಾಶವಾಣಿ ಕಲಾವಿದರಾಗಿ ಮತ್ತು ಕನ್ನಡ ದೂರದರ್ಶನ ವಾಹಿನಿ ಚಂದನದಲ್ಲೂ ಕಲಾ ಸೇವೆಯನ್ನು ಮಾಡಿರುತ್ತಾರೆ. ಕನ್ನಡ ಮತ್ತು ತುಳು 2 ಭಾಷೆಗಳಲ್ಲಿ ಪ್ರಬುದ್ಧ ಅರ್ಥಗಾರಿಕೆಯನ್ನು ಮಾಡುವ ಬೆರಳೆಣಿಕೆಯ ಕಲಾವಿದರಲ್ಲಿ ಇವರು ಒಬ್ಬರು. ಯಕ್ಷ ಮಾತಿನ ಮಲ್ಲ ಎನ್ನುವ ಹಾಗೆ ಅಭಿಮಾನಿಗಳಿಂದ ಗುರುತಿಸಿಕೊಂಡಿದ್ದಾರೆ. ಇಂಗ್ಲಿಷ್ ಭಾಷೆಯಲ್ಲೂ ಯಕ್ಷಗಾನದ ಅರ್ಥಗಾರಿಕೆಯನ್ನು ಮಾಡಿದ್ದಾರೆ. ಕುಡಿಯನ ಕನ್ನಡದ ಬೇಡರ ಕಣ್ಣಪ್ಪ ಪ್ರಸಂಗದ ದಿನ್ನ ಇವರ ಕೊರಗಜ್ಜನ ಪ್ರಸಂಗದಲ್ಲಿ ಕೊರಗಜ್ಜ ಇತ್ಯಾದಿ ಪಾತ್ರಗಳು ರಂಗದಲ್ಲಿ ಪ್ರೇಕ್ಷಕರ ಮನಸ್ಸನ್ನು ಸುರಗೊಂಡಿರುತ್ತದೆ. ಸಾಹಿತ್ಯ ಕ್ಷೇತ್ರಕ್ಕೆ ಭಾರತೀಯ ಚಿಂತನ ವಿಧಾನ ಎನ್ನುವ ಮೌಲಿಕ ಕೃತಿಯನ್ನು ನೀಡಿರುತ್ತಾರೆ. ಇದು ಅಜಕಾರು ಕಲಾಭಿಮಾನಿ ಬಳಗದ ವತಿಯಿಂದ ಮುಂಬೈನ ಕುರ್ಲಾ ಬಂಟರ ಸಂಘದಲ್ಲಿ ಬಿಡುಗಡೆ ಹೊಂದಿರುತ್ತದೆ. ಕೊರೋನಾ ಸಂಕಷ್ಟ ಕಾಲದಲ್ಲಿ ಈ ರೋಗಕ್ಕೆ ಸಂಬಂಧಿಸಿದ ಉಸುಲು ಸಂಕೋಲೆ ಪ್ರಸಂಗವನ್ನು ರಚಿಸಿ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿಯ ಸಿರಿಚಾವಡಿಯಲ್ಲಿ ಖ್ಯಾತ ಜನಪದ ವಿದ್ವಾಂಸರಾದ ದಯಾನಂದ ಕತ್ತಲ್ ಸರ್ ಇವರ ಜೊತೆಯಲ್ಲಿ ಜನಜಾಗೃತಿಯ ಪ್ರಯತ್ನವನ್ನು ಕಲೆಯ ಮೂಲಕ ಮಾಡಿರುತ್ತಾರೆ. ಇದೀಗ ಶ್ರೀದೇವರ ಭಕ್ತಿಗೀತೆಯನ್ನು ರಚಿಸಿ ಸಿಡಿ ರೂಪದಲ್ಲಿ ಬಿಡುಗಡೆಯಾಗುವುದು ಸಂತಸದ ವಿಚಾರ. ದಾಂಪತ್ಯ ಜೀವನದಲ್ಲಿ ಅನಿತಾ ಆಳ್ವ ಇವರನ್ನು ವಿವಾಹವಾಗಿ ಜಸ್ವಿ ಆಳ್ವ ಎಂಬ ಮಗಳನ್ನು ಪಡೆದು ಸಂಸಾರಿಯಾಗಿ ದೇವಿಪುರ ರಾಮಾಯರ ಪಾಲಿನಲ್ಲಿ ವಾಸವಾಗಿದ್ದಾರೆ. ಅಜಕಾರು ಕಲಾಭಿಮಾನಿ ಬಳಗ ಮುಂಬೈ, ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಮಂಗಳೂರು, ತುಳುವಾಡ್ ರಿಜಿಸ್ಟರ್ ಕಾವೂರು, ಕೋಟಿ ಚೆನ್ನಯ್ಯ, ಯಕ್ಷಗಾನ ಅಭಿಮಾನ ಬಳಗ ಮಿಜಾರು, ಬಂಟರ ಸಂಘ ತಲಪಾಡಿ ಹೀಗೆ 10 ಹಲವು ಸಂಘ ಸಂಸ್ಥೆಗಳಿಂದ ಗೌರವವನ್ನು ಪಡೆದಿರುತ್ತಾರೆ. ಅಂಚನೆ ಗಣೇಶ್ ಶೆಟ್ರ್, ನಿತಿನ್ ಮೋರೆ, ಪ್ರವೀಣ್ ಕೊಂಡಾನ, ಅಂಚನೆ ಶ್ರೀಕಾಂತ್ ಅಣ್ಣ ದಯಮಂತದಕ್ಕೆ ಮಾತೆಲ್ಲ ಸೇರಿದೆ ಈ ರಡ್ಡೆ ಪ್ರತಿಭೆಲೆಗೆ ಧ್ವನಿ ಸುರಳಿ ರಚನೆ ಮಲ್ತದೆ. ಸಂಗೀತ ನಿರ್ದೇಶನ ಕೊಟ್ಟಿನ ಯಕ್ಷಗಾನದ ಪ್ರತಿಭಾನ್ವಿತ ಕಲಾವಿದ ಎಂಚಿನ ಶ್ರೀತ ಸದಾಶ್ ಆಳ್ವೇರು ಅವೇ ರೀತಿ ಸಂಗೀತ ಕ್ಷೇತ್ರಡು ಮಾಮಲ್ಲ ಉಗರ್ತೇನೆ ಮಲ್ತಿನ ಚಿತ್ರ ಶ್ರೀತ ಗುರುರಾಜ್ ಎಂಬಿ ಮಕ್ಕಳಿಗೆ ಶಾಲೆ ಅವೇ ರೀತಿ ಫಲವಸ್ತೆ ಅಂಚನೆ ಸ್ಮರಣಿಕೆದ ಮೂಲಕವಾದ ಶ್ರೀ ದುರ್ಗಾ ಪರಮೇಶ್ವರಿ ಸೇವಾ ಸಂಘ ಯುವಕ ಮಂಡಲದ ಒತ್ತಿಡದೆ ಆತ್ಮೀಯವಾಯಿನ ಗೌರವಾಧಾರ ಕೊತ್ಪಿನ ಚಿತ್ತನ ಒಂಜಿ ಮಾನಾದಿಗೆ
ಶಾಲು ಫಲವಸ್ತು ಸ್ಮರಣಕ್ಕೆ ಕ್ಷೇತ್ರಡು ನಿಲೆಯಾಯಿನ ಪರಿವಾರ ಶಕ್ತಿಲೆಗಲ ತರೆ ತಗ್ಗಾದು ಬೆರಿಬಗ್ಗಾದು ಸೋಲೋಯ್ತಿನ ಸೊಲ್ಮೆನ ಸಂದ ಒಂದು ವೇದಿಕೆದ ಮಿತ್ತಿತ್ತಿನಂಚಿತ್ತನ ಮಾತ ಗಣ್ಯಾತಿ ಗಣ್ಯರಿಗೆ ಅಂಚನೆ ವೇದಿಕೆದ ಎದುರುಡಿತಿನ ಮಾತ ಭಕ್ತ ಬಂಧುಲೆಗಲ ತರೆ ತಗ್ಗಾದು ರಡ್ಡು ಪಾತೆರ ಇನಿತ ಈ ಒಂಜಿ ಸಭೆ ಒಂದು ವಾರ್ಷಿಕೋತ್ಸವದ ಸಮಾರಂಭ ಒಂಜಿ ಆತ್ಮೀಯತೆಡು ಈ ಕಾರ್ಯಕ್ರಮಡು ಒಂಜಿ ಸಿಡಿ ಬಿಡುಗಡೆಗೆ ಅವಕಾಶ ಕೊಡ್ತೇರು ಅಂಚಾದು ಸಮಯದ ಆ ಮಿತಿನ ತೆರಿದು ಒಂಜಿ ರಡ್ಡು ನುಡಿ ಅಗತ್ಯವಾದ ಪನಡು ಪನ್ಪುನ ಒಂಜಿ ಅಗತ್ಯನು ತೆರಿದು ಸಭೆ ತೆಗೆದು ದಿವೊಂದುಲ್ಲೆ ನಮ್ಮ ನಂಬುನಂಚಿನ ಅಪ್ಪೆ ಉಳ್ಳ ಅಲ್ಲಿ ಏನಿಕಾಲುಡು ಈ ಪುಣ್ಯ ಮಣ್ಣುಡು ಆರ್ನವಾಯಿನ ಕೊನಿ ಊರ್ತಿರು ಪನ್ಪುನಂಚಿತ್ತನೇನು ತೆರಿಯರೆ ನಂಗೆ ಜೋಗದ ಮಂದಿಗೆ ಸಾಧ್ಯ ಜಂದು ನಾವು ಸತ್ಯ ಆದಿಡು ನಮ್ಮ ದೇವಸ್ಥಾನದ ಪನ್ಪುನವು ಶಿವ ದೇವಸ್ಥಾನ ಆದಿತ್ತನಿಗೆ ಅಂಚಿತ್ತನ ಈ ಪುಣ್ಯ ಮಣ್ಣಿಗೆ ಕೊಲ್ಲೂರದ ಮಣ್ಣಿಡ್ದು ಒಂಜಿ ಮಾಮಲ್ಲವಾಯಿನ ಶಕ್ತಿ ಆದ ಅಪ್ಪೆ ಅಂಬಿಕೆ ಇಡಿಗೆ ಬತ್ತನಾರ್ಗೆ ಇಂಚ ಪ್ರಶ್ನಾಚಿಂತನದ ಮೂಲಕವಾದ ನಂಗೆ ತೆರಿನಂಚಿತ್ತನ ಸತ್ಯ ಮಾಮಲ್ಲವಾಯಿನಂಚಿತ್ತನ ಪಯಣನು ಪತ್ತನಂಚಿತ್ತನ ಒಂಜಿ ಮಾಮಲ್ಲ ಯೋಗ್ಯತೆ ಇತ್ತನ ಬೆರಣಮಾನಿನ ಒಟ್ಟಿಗೆ ಶಿತ್ತಿಲ್ಲಾಯ ವಂಶದ ಒಂಜಿ ಬ್ರಾಣಮಾನಿ ಈ ಒಂಜಿ ಊರುಗು ಬತ್ತದು ನರಮಾನ್ಯ ಮನಿಮಂಬುದಾಂತನಂಚಿತ್ತನ ಕೈತಳ್ಳಿತ್ತನ ದುರ್ಗಲ್ಲಾಯ ಗುಡ್ಡೆ ಎಂದು ಪನ್ಪಿಂಚಿತ್ತಿ ಗುಡ್ಡೆದಲ್ಪ ಬತ್ತದು ಆರು ಶಿವದೇವಿರ್ನ ಒಂಜಿ ಸ್ವರೂಪದ ರಾದು ಮಾಯಕೊಡು ಆ ಮಾಯಕದ ನಿದ್ರೆನು ಒಟ್ಟಿಗೆ ಇತ್ತನಂಚಿತ್ತನ ಶಿತ್ತಿಲ್ಲಾಯ ವಂಶದ ಮಾಣಿಗೆ ಬರ್ಪು ಲೆಕ್ಕ ಮಲ್ತದು ಆ ಮೂಲಕವಾದ ಕತ್ತಲದ ಪೊರ್ತುಡು ನಿಜರಂಗ ಬೆಂದದು ಮಾಯನು ಸಂಧ್ಯರಿಗೆ ಆ ಪೊರ್ತುಡು ಒಂಜಿ ಜಲರೂಪಡು ಒಂಜಿ ಕಮಂಡಲ ಅಂಚನೆ ಒಂಜಿ ಪುಸ್ತಕ ಬೊಕೊಂಜಿ ದಂಡ ಈ ಮೂಜೆನು ಬಿಡ್ದು ಪೋಯಿರಿಗೆ ಅಂಚ ನರಮಾನ್ಯ ಮನಿಬಂಬುದಾಂತನಂಚಿತ್ತನ ಆ ಒಂಜಿ ದುರ್ಗಲ್ಲಾಯ ಗುಡ್ಡೆಡು ರಾತ್ರಿ ಕಾಲಡು ನಿಜರಂಗ ಬೆಂದದು ಕನಟು ಬತ್ತನಂಚಿತ್ತನ ಮಾಮಲ್ಲವಾಯಿನ ಶಿವದೇವೇರ್ನ ಆ ಒಂಜಿ ಪಾತಿರನು ಕೇಂಡಿದು ಪೋಡಿ ಒಂದಿತ್ತನಂಚಿತ್ತನ ಬೆರಣಮಾನಿಗೆ ಆ ಪೊರ್ತುಗಾನಗ ಮಾಯದ ಒಂಜಿ ಶಕ್ತಿ ದುರ್ಗಲ್ಲಾಯಿ ಪನ್ಪುನ ಶಕ್ತಿ ಈ ಶಂಭುನ ಕ್ಷೇತ್ರಗೂ ಅಂಬಿಕೆನು ತೊಂದಿದ ಬೊಳ್ಪುಡಲಿ ತೊಂದು ಬತ್ತೆರಿಗೆ ಅಂಚಾದ ಮುಲ್ಪ ಈ ಕ್ಷೇತ್ರಡು ಅಂಬಿಕೆ ಬತ್ತೇರಿ ಪನ್ಪುನವು ನಂಗೆ ಪೂರ ತೆರಿನಂಚಿತ್ತನ ಒಂಜಿ ಸತ್ಯ ವಿಚಾರ ಈ ಮಣ್ಣದ ಒಂಜಿ ಮಗೆ ಆದ ನಾಲಕ್ಷರನು ಸರಸ್ವತಿನ ಅನುಗ್ರಹುಡು ಈ ನಾಲೈದ ಕೊಡಿಜಿಡ್ಡಿಡಿಯಾನ ದಾಲ ಪಂತನ ದಾಂಡ ಒಂಜಿ ಕಲಾಸೇವೆ ಅತ ದಾಂಡ ಎನ್ನ ಒಂಜಿ ಭಕ್ತಿದ ಪುರ್ಪಕಾಣಿಕ ಅಪ್ಪೆಗೆ ಆವುಡು ಪನ್ಪುನ ಇವು ಬೆಪ್ಪು ಎನ್ನಡ ಬಾರಿ ಸಮಯ ಉಡ್ದಿತ್ತಂಡು ಅಂಚಿತ್ತನ ಆ ಅಂಗಗ ಇವು ಬೆಪ್ಪುಗು ಇನಿಕಾಲುಗಾನಗ ಒಂಜಿ ವೇದಿಕೆ ತಿಕ್ಕಂಡು ದೇವಿರ ಅವಕಾಶನು ಮಲ್ತು ಕೊರಿಯರು ಇನ್ನೇನು ಯೋಗ ಭಾಗ್ಯ ಅಂದಿಯ ನೆನೆಪು ಬರೈನಂಚಿತ್ತನ ಪದ್ಯೊಳಿಗೆ ಪೂರ ಐನು ವಾಬಗೆಟ್ಟು ಸಾಹಿತ್ಯ ಒಂಜಿ ನಾದರೂಪುಡು ಐನು ಲೋಕಾರ್ಪಣೆ ಮಲ್ಪಡು ನಾಂಡ ಇಂಕ ಆತಮಲ್ಲ ಅನುಭವ ಇಜ್ಜಾಣ ಮಿತ್ರಿರಾಯಿನ ಕಲಾವಿದರಾಯಿನ ಚಿತ್ತನ ನವನೀತ ಶೆಟ್ರಡೆ ಈ ವಿಚಾರನು ಪನ್ನಗ ಆರ ನಮ್ಮ ಗುರುಸರ್ನ ಪುದರ್ನ ಪಂಡೇರು ಪೆರ್ಮೆದ ಒಂಜಿ ಕಲಾವಿದೆ ಅದು ಮಾತ್ರ ಎತ್ತು ಸ್ವಯಂ ಸಂಗೀತ ನಿರ್ದೇಶಕ ಅದು ಗಾಯಕ ಅದು ಅರ್ನ ಬಗ್ಗೆ ಪರಿಚಯ ಪನ್ನಗ ನಂಗೆ ಪಂಡೇರು ಅಂಚಿತ್ತನ ಒಂಜಿ ವ್ಯಕ್ತಿ ನೀರು ಸಂಪರ್ಕ ಮಲ್ತರಡ ಖಂಡಿತವಾದ ಈ ಕೆಲಸ ಬಾರಿ ಪೊರ್ಲುಡಾಪುಂಡು ಪಂಡದು ಬಾರಿ ಪೊರ್ಲುಡೆ ಆರೇನು ಸಂಪರ್ಕ ಮಲ್ತನಲ್ಪ ಈ ಕೆಲಸ ಎಂಚ ಮುಗಿಣಂದು ಇಂಕೆ ಅರ್ಥ ಆಪುಜಿ ವಾ ಬಗೆಟ್ಲ ಒಂಜಿ ಚೂರು ನ್ಯೂನತೆ ಬರಂದೆ ಪೊರ್ಲುಡ ಕೆಲಸನು ಗುರು ಸರಿ ಇಂಕ್ ಮಲ್ತು ಕೊರಿಯರು ಇಂದು ಕೇವಲ ಒಂಜಿ ತಿಂಗುಳ್ದ ಉಲಾಯಿ ನಡತನಂಚಿತ್ತನ ಒಂಜಿ ಕಥೆ ಅಂಡ ಆ ಪೊರ್ತುಗಾನಗ ಐತ ಬಿಡುಗಡೆದ ಕಾರ್ಯಕ್ರಮ ಏಪ ಮಲ್ಪುನು ಪಂಡದು ಯಾನ ಆಲೋಚನೆ ಮಲ್ತೊಂದಿತ್ತೆ ಅಪಗ ಸಂಘದ ಅಧ್ಯಕ್ಷರಾಯನ ರಮೇಶ್ ಆಳ್ವೆರಡ ಯಾನ ಕೇಂಡೊಂಡೆ ಸಂಘದ ಸರ್ವ ಸದಸ್ಯರಡೆಲ್ಲ ಭಿನ್ನಯ ಮಲ್ತೊನ್ನ ಅವಕಾಶ ಇತ್ತಿನ ನಾಂಡ ಈ ಒಂಜಿ ಪುಣ್ಯ ವೇದಿಕೆಡು ಅವು ಬಿಡುಗಡೆ ಆಪುಂಡ ಪೊರ್ಲು ನಿಕಲ ಸಂಘದ ಬೇತೆ ಕಾರ್ಯಕ್ರಮ ಇತ್ತಿನ ನಾಂಡ ತೊಡಕ ಆಪುಂಡ ಬುಡ್ಚಿ ನಾಂಡ ಸಂತೋಷದ ಆ ಕಾರ್ಯಕ್ರಮಗೂ ಒತ್ತೊಂದು ಈ ಪೊರ್ತುಗಾನಗ ಐತ ಬಿಡುಗಡೆದ ಒಂಜಿ ಅವಕಾಶನು ಕೊರಿಯರು ಈ ಒಂಜಿ ನಮ್ಮ ಸಂಘದ ಪ್ರತಿಯೊಂಜಿ ಕಾರ್ಯಗಳ ನಮ್ಮ ಮಾತ ಸಾಕ್ಷಿ ಆದಿತ್ತಿನಕಲು ಈ ಊರದ ಒಂಜಿ ಪ್ರಾತಿನಿಧಿಕ ಸಂಸ್ಥೆ ಆಯನಂಚಿತ್ತಿನ ಶ್ರೀ ದುರ್ಗಾ ಪರಮೇಶ್ವರಿ ಸೇವಾ ಸಂಘ ಅಂದ ಪನ್ಪುನವು ಈ ಊರದ ಒಂಜಿ ಪ್ರಾರಂಭದ ಸಂಸ್ಥೆ ಇನಿಕಾಲುಗಾನಗ ಸಮಾಜ ಸೇವೆಗೆ ತನ್ನನ್ನು ತಾನು ತೊಡಗಿಸವನ್ನಂಚಿತ್ತನ ಈ ಸಂಘದ ಸರ್ವ ಸದಸ್ಯರು ಈ ಒಂಜಿ ಲೇಸುಕೂಟುಡು ಇನಿಕಾಲಗೈನ ಬಿಡುಗಡೆ ಮಲ್ಪೆರೆಗೆ ಅವಕಾಶ ಕೊರಿಯರು ಎಡ್ಡೆಡ್ಡ ಕೆಲಸ ಕಾರ್ಯಗಳನ್ನು ಮಲ್ಪುನಂಚಿತ್ತನ ಅಕ್ಲೆಗೆ ಈ ಪೊರ್ತುಡಿಯಾನು ಸೋಲೋಯ್ತಿನ ಸೊಲ್ಮೆನ ಸಂದಾ ಒಂದುಲ್ಲೆ ಹೃತ್ಪೂರ್ವಕವಾಯಿನ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದುಲ್ಲೆ
ಅವೇ ರೀತಿಡ್ ಈ ಒಂಜಿ ಕಾರ್ಯಕ್ರಮ ಇನಿಕಾಲಗು ಈ ಸಿಡಿ ಒಂಜಿ ಪನ್ಪುನವು ಆವಡು ಅಂಡ ಐಕ್ ಒರಿಯಡ್ದು ಅವು ಆಪುನಂಚಿತ್ತಿನ ಕೆಲಸತ್ ಖಂಡಿತವಾದ ಏನಡಾತ ಸಾಮರ್ಥ್ಯ ಇಜ್ಜಿ ಇಜಿಂದಂಡ ಮಲ್ತುದೊಲಿಯ ದಾಣ್ಣ ಅಂಡ ದೇವೇರ್ನ ಕೆಲಸನು ಪತ್ತೆರಡ ಕೇಂದ್ರದ ಮಲ್ಪುಡು ಪನ್ಪುನವು ಒಂಜಿ ಧರ್ಮಗೆ ಇಂಕ ತೀರು ಬಂಡದ ಯಾನು ಒರಿಯೇ ಮನ್ಪೆರೆ ಬಲ್ಲಿ ಅಂಚ ಒಂಜಿ ಆತು ಜನನಿ ಯಾನ ಸಂಪರ್ಕ ಮಲ್ಪುನಗ ಪ್ರತಿ ಒರಿಲ ಇಂಕ್ ಪೊರ್ಲುಡು ಸಹಕಾರ ಕೊರ್ಪ ಪನ್ಪುನ ಅಭಯನು ಕೊರಿಯೇರು ಆತ ಮಾತ್ರ ಐಕ್ ಸಹಕಾರನ ಕೊರ್ತೇರು. ಈ ಪೊರ್ತುಡು ಶ್ರೀ ಮಂಜುನಾಥ್ ಭಟ್ ಗಂಗಾಪುರ ದೇವಿ ನಗರ ರಾಮಮನೋಹರ್ ರೈ ತಲಪಾಡಿ ಅಂಚನೆ ವರದರಾಜ ಆಳ್ವ ನೆತ್ತಿಲವಾಳಿಕೆ ಕೃಷ್ಣ ಶೆಟ್ಟಿ ಕೆಳಗಿನ ಕೋಟೆಕಾರ ಗುತ್ತು ಶ್ರೀಮತಿ ದೇವಕಿ ಆಳ್ವ ರಾಮಾಯರ ಪಾಲು ಅರುಣ್ ಎಂಆರ್ ಮಂಜನ ಬೈಲು ದಿವಂಗತ ಬಂಟಪ್ಪಾಳ್ವ ರಾಮಾಯರಪಾಲು ಮೇರ್ನ ಪುಲ್ಯಲ್ಲು ಅಂಚನೆ ಗುಣಪ್ರಸಾದ್ ಶೆಟ್ಟಿ ಬೊಕ ಪವನ್ ಶೆಟ್ಟಿ ರಾಮಾಯರಪಾಲು ಶ್ರೀಮತಿ ರೇಷ್ಮಾ ಸಮಿತ್ ಆಳ್ವ ಸೇನವರ ಪಾಲು ಪ್ರಭಾಕರ್ ಶೆಟ್ಟಿ ಪದ್ಮಶ್ರೀ ಎಂಟರ್ಪ್ರೈಸಸ್ ಪ್ರವೀಣ್ ಶೆಟ್ಟಿ ನಾರ್ಲ ಶ್ರೀ ಪಾರ್ಥಸಾರಥಿ ಕಿನ್ಯ ಮಹೇಶ್ ಶೆಟ್ಟಿ ದೇವಿಪುರ ತಲಪಾಡಿ ಶ್ರೀ ವಿನಯ ಕುಮಾರ್ ಶೆಟ್ಟಿ ನಾರ್ಲ ಪ್ರದೀಪ್ ಶೆಟ್ಟಿ ಕೊಡಿಯಾಲ್ ಬೈ ಅಂಚನೆ ವೈಭವ್ ಶೆಟ್ಟಿ ನಾರ್ಲ ಈತ್ ಜನ ಇಂಕ್ ಬೆರಿತಾಂಗಾದ ಕೊಡ್ತೇರು ಅಂಚನೆ ಕ್ಯಾಪ್ಟನ್ ಮಾಧವ ಶೆಟ್ರು ಇಂಕ್ ಬೆರಿತಾಂಗಾದ ಈ ಒಂಜಿ ಕಾರ್ಯಕ್ರಮಗೂ ಅರ್ಣವಾಯಿನಂಚಿತ್ತನ ದೇಣಿಗೆಯನ್ನು ಕೊರ್ದು ಸಹಕಾರ ಕೊಡ್ತೇರು ಮಾತ ಈ ಬಂದುಲೆಗ್ ಉಡಲ್ದಿಂಜಿನ ಸೊಲ್ಮೆದೊಟ್ಟುಗು ಆ ಅಪ್ಪೆ ಉಳ್ಳಾಲ್ದಿ ಅಕ್ಲ ನೆನೆತನಂಚಿತ್ತನ ಕಾರ್ಯಗೂ ಬೆರಿಸಾಯಾದ ಬರಡು ಪಂಡದು ಯಾನ್ ಎಡರು ಬಯಕೊಂದುಲ್ಲೆ ಬಂದುಲೆ ಈ ಒಂಜಿ ಸೀಡಿಡ್ ಈ ಪೊರ್ತುಡು ಪದಪನ್ನಕಲು ರವೀಂದ್ರ ಪ್ರಭು ಅಂಚನೆ ಶ್ರೀಮತಿ ಸಂಗೀತಾ ಬಾಲಚಂದ್ರ ಅಂಚನೆ ರಮೇಶ್ ಚಂದ್ರ ಬೆಂಗಳೂರು ಶ್ರೀ ದೇವಿ ಪ್ರಸಾದ್ ಆಳ್ವ ತಲಪಾಡಿ ಅಂಚನೆ ಗುರು ಸರ್ ಎಂಬಿ ಗುರುರಾಜ್ ಎಂಬಿ ಮೆರ್ಲಾ ನಿಟ್ಟು ಪದ ಪಂಪ್ತೇರಿ ಮುಕ್ಲೆಗ್ಲ ಹೃತ್ಪೂರ್ವಕವಾಯಿನ ಸುಲ್ಮೆನ ಸಂದಾವಂದುಲ್ಲೆ ಇನ್ನಿತ ಈ ಒಂಜಿ ಸೀಡು ಬಿಡುಗಡೆ ಪನ್ಪುನವು ಕೇವಲ ಒಂಜಿ ಸಾಂಕೇತಿಕವಾದ ಯಾನ್ ಮುಲ್ಪ ನಮ್ಮ ಸೇರ್ದ ಮಲ್ತ ದಯಪಂಡ ಇನಿಕಾಲೋಡು ಏರ್ಡಲ ಸಿಡಿ ಪ್ಲೇಯರ್ ಇಜ್ಜಿ ನಮ್ಮ ಇನಿ ಮೊಬೈಲ್ ಗೊಟ್ಟುಲ್ಲ ಇತ್ತೆ ಕೆಲವೇ ಕ್ಷಣೊಟ್ಟು ದೇನು ಯೂಟ್ಯೂಬ್ಗೂ ಅಪ್ಲೋಡ್ ಮಲ್ಪುವ ತುಳುನಾಡು ವೈಭವ ಪನ್ಪುನ ಒಂಜಿ ಸಂಸ್ಥೆದ ಮೂಲಕವಾದ ಈ ಒಂಜಿ ಯೂಟ್ಯೂಬ್ ದ ಲಿಂಕ್ ನನ ಕಡಪುಡುವ ದಯಮಲ್ತದ ಮಾತಿರ್ಲ ಶ್ರೀ ದೇವೇರ್ನ ಅಂಚನೆ ಪರಿವಾರ ಶಕ್ತಿಲ್ನ ಆ ಒಂಜಿ ಪದ್ದುಲ್ಕಲೇನು ಕೇಂಡಿದು ಹೆಚ್ಚಿನ ಸಂಖ್ಯೆಡು ಶೇರ್ ಮಲ್ಪುಲೆ ಮಾತ್ರ ಎತ್ತು ಆ ದೇವೇರ್ನ ಪದನು ಕೇಂಡಿದು ಕೃತಾರ್ಥರಾವುಡು ಪಂಡಿದು ಎನ್ನ ಭಿನ್ನಯನು ಮಲ್ತೊಂದುಲ್ಲೆ ಅಂಚನೆ ವೇದಿಕೆಡಿತ್ತಿನ ಸರ್ವ ಹಿರಿಯರು ಮಾತಾ ಭಿನ್ನೇರ್ನಕ್ಲೆಗೆ ಬೊಕ್ಕವರ ಎನ್ನ ಉಡಲ್ದಿಂಜಿನ ಸೊಲ್ಮೆನ ಸಂದಾವೊಂದು ಸೇರ್ನಂಚಿತ್ತಿನ ಸಭೆಕ್ ಬೊಕ್ಕರ ಎನ್ನ ಉಡಲ್ದಿಂಜಿನ ಸೊಲ್ಮೆಲೆನು ಈ ಜಾತ್ರೆದ ಶುಭಾಶಯನು ಪಂಡೊಂದು ಅವಕಾಶವು ವಂದನೆ ಕೊರೊಂದು ವಂದನೆ ಮಲ್ತೊಂದು ಎನ್ನ ರೆಡ್ ಪಾತೆರನು ಮುಗಿಪುವೆ ಸೊಲ್ಮೆ ಗೌರವ